ಪೊರ್ಲದ ಬದುಕುಗು ಬರವುಗು ಪ್ರೋತ್ಸಾಹ ಅಗತ್ಯ. ಯುವವಾಹಿನಿಯ ಬಗೆಟ್ಟು ಮಾಮಲ್ಲ ಶಕ್ತಿಯಾದ ಮೂರ್ದುಣುಂದು ಸಾಹಿತಿ ಕುಡ್ಲ ವಿಶ್ವವಿದ್ಯಾನಿಲಯದ ನಿವೃತ್ತ ಒತ್ತು ರಿಜಿಸ್ಟ್ರಾರ್ ಪ್ರಭಾಕರ ನೀರ್ಮಾರ್ಗ ಪಂತೆರ. ಯುವವಾಹಿನಿ ಪಣಂಬೂರು ಕುಳಾಯಿ ಘಟಕದ ಹೊಸ ಪದಾಧಿಕಾರಿಲು ಅಧಿಕಾರದ ತೊನ್ನ ಲೇಸಿಡ್ ಆರ್ಪಾತಿ. ಯುವವಾಹಿನಿ ಪಣಂಬೂರು ಕುಳಾಯಿ ಘಟಕದ ಹೊಸ ಪದಾಧಿಕಾರಿಲು ಅಧಿಕಾರದ ತೊನ್ನ ಲೇಸ್ ಇಂಚಿಪ್ಪ ಪಣಂಬೂರು ಎನ್ಎಂಪಿಟಿ ಬಂದರ್ ಮಂಡಳಿ ಸಭಾಭವನೋಡು ನಡೆತ್ತಿನ. ಕುಡ್ಲಾ ವಿಶ್ವವಿದ್ಯಾನಿಲಯದ ನಿವೃತ್ತ ಒತ್ತು ರಿಜಿಸ್ಟ್ರಾರ್ ಪ್ರೊಫೆಸರ್ ಪ್ರಭಾಕರ್ ನೀರ್ಮಾರ್ಗ ಮಲ್ಲಬಿನ್ನೆರಾದಿತ್ತದು. ಯುವವಾಹಿನಿ ಕೇಂದ್ರ ಸಮಿತಿ ಗುರ್ಕಾರ್ಯರು ಜಯಂತ ನಡುಬೈಲ್ ಇತ್ತದು. ಬಿನ್ನೆರ್ನ ಸೇರಿಗೆಡು ಹೊಸ ಪದಾಧಿಕಾರಿಲು ಅಧಿಕಾರದೆ ತೊಂಡೆರ. ತತ್ವದೇಹಗಳನ್ನು ಸ್ವಇಚ್ಛೆಯಿಂದ ಒಪ್ಪಿಕೊಂಡಿದ್ದೇನೆ. ಈ ಸಂಘಟನೆ ಅಡಿಯಲ್ಲಿ ಪೂಜ್ಯ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಸಂದೇಶಗಳನ್ನು ಪ್ರಭಾಕರ್ ನೀರ್ಮಾರ್ಗ ಪಾತಿರ್ದು ಪುರ್ಲದ ಬದುಕುಗು ಬರವು ಬೋಡು, ಬರವುಗು ಪ್ರೋತ್ಸಾಹ ಅಗತ್ಯ. ಯುವವಾಹಿನಿಯ ಬಗಿಟ್ಟು ಮಾಮಲ್ಲ ಶಕ್ತಿಯಾದ ಮೂರ್ದುಂಡುಂದು ಪಂಡೆರ. ನಮ್ಮ ಯುವಕರನ್ನು ಸರಿದಾರಿಯಲ್ಲಿ ಮುಂದುವರಿಸಿಕೊಂಡು ಹೋಗುವ ಕೆಲಸ ಒಂದು ಮಹತ್ತರ ಜವಾಬ್ದಾರಿ ನಮ್ಮ ಯುವವಾಹಿನಿಗಿದೆ. ಈ ವಿದ್ಯಾರ್ಥಿಗಳ ದಿಸೆಯಲ್ಲಿ ಅವರನ್ನು ಇಂತಹ ಸೇವಾ ಕಾರ್ಯಗಳಲ್ಲಿ ತೊಡಗಿಸಿಕೊಂಡು ಅವರಲ್ಲಿ ನಾರಾಯಣ ಗುರುಗಳ ಉನ್ನತ ಆದರ್ಶವನ್ನು ಪ್ರೇರೇಪಣೆ ಮಾಡಿ ಅವರನ್ನು ಯೋಗ್ಯ ನಾಗರಿಕರನ್ನಾಗಿ ಮಾಡುವ ಜವಾಬ್ದಾರಿ ನಮ್ಮೆಲ್ಲರಿಗಿದೆ. ಆ ನಿಟ್ಟಿನಲ್ಲಿ ಯುವವಾಹಿನಿ ಸಮರ್ಪಕವಾಗಿ ಕೆಲಸ ಮಾಡ್ತಿದೆ. ಇದನ್ನು ನಿರಂತರವಾಗಿ ಮುಂದುವರಿಸಿಕೊಂಡು ಹೋಗಬೇಕು. ಯಾಕೆಂದ್ರೆ ಇಂದಿನ ವಿದ್ಯಾರ್ಥಿಗಳು ಮುಂದಿನ ಶಕ್ತಿ. ಹಾಗಾಗಿ ಅವರನ್ನು ಸರಿಯಾದ ದಾರಿಯಲ್ಲಿ ತೊಡಗಿಸಿಕೊಳ್ಳುವುದು, ಅವರಲ್ಲಿ ನಾರಾಯಣ ಗುರುಗಳ ಆದರ್ಶವನ್ನು ಹುರಿದುಂಬಿಸುವುದು, ಇಂಥ ಕೆಲಸ ನಿರಂತರವಾಗಿ ನಡೆಯಬೇಕು. ಅದನ್ನು ನೀವು ಯುವವಾಹಿನಿ ಸಮರ್ಪಕವಾಗಿ ಮಾಡುತ್ತದೆ ಎಂದು ನಾನು ಭಾವಿಸುತ್ತಿದ್ದೇನೆ. ಹೊಸ ಗುರ್ಕಾರ್ಯರು ಸುರೇಶ್ ಪೂಜಾರಿ ಪಾತಿರ್ದು ವಿದ್ಯೆ ಉದ್ಯೋಗ ಸಂಪರ್ಕ ಈ ಮೂಜಿ ದಿಟ್ಟಿಡು ಕೆಲಸ ಮಲ್ತೊಂದುಂಡು ಪಂಡೆರ. ಸಂಪರ್ಕ ಬರ್ಪಿನ ಈ ಕೊಂಡಿದರಿಟ್ಟು ಮಲ್ಪುನ ಈ ಮೂಜಿ ಜಯಂತಿ ಒಂದು ಮಲ್ಪುನ ಒಂಜಿ ಸಮಾಜ ಮನಸ್ಕದ ಒಂಜಿ ಸಂಘಟನೆ ಈ ಯುವವಾಹಿನಿ. ನೆಟ್ 19 2014 ಬೊಕ್ಕ 20 ಸಾಲ ಕೆಲಸ ಮಾಡ್ತಾರೆ. ಅವಕಾಶ ಕೊಡ್ತಿನ ನಮ್ಮ ಘಟಕದ ಹಿರಿಯರು, ಅಂಜನೆ ಚುನಾವಣಾಧಿಕಾರಿ, ಅಂಜನೆ ಮಾತೆಯನ್ನ ಈ 18 19 ಸಾಲದ ಪದಾಧಿಕಾರಿಗಳಿಗೆ ಕೃತಜ್ಞತೆ ಬಂದಿಲ್ಲ. ಅಂಜನೆ ಈ ಘಟಕದ ಕೆಲಸ ಮಾಡ್ತಾರೆ ಒಂಜಾತಿ ದಯಪಂಡ ಘಟಕಗಳು ಜಾತಿ ಹಿರಿಯನ ವರ್ಗ ದಿಂಜ ಉಂಟು ಸಪೋರ್ಟಿವ್ ಆದ. ಅಂಜನೆ ಈ ಸಂಸ್ಥೆ ಈತ ಲೆವೆಲ್ ಮಟ್ಟ ಕಣದೇರಿ ಅಕ್ಕನ ನಂಬಿಕೆ ಹೋಗಲ ತಿದ್ದಿ ಬಾರದಲೆಕ್ಕ ಕೆಲಸ ಮಾಡ್ತೇವೆ. ಅವತ್ತನ್ನೇ ಈ ಸಂಘದ ಬಗ್ಗೆ ಒಂಜಾತ ಗೌರವ ಭಾವನೆ ಹೆಚ್ಚಾದುಂಟು. ಅವೇನು ಒರಿಪುಣ ಕೆಲಸ ನಮ್ಮ ಎಂದು ತಕ್ಕದ್ದು ಖಂಡಿತ ವಿದ್ಯೆ ಉದ್ಯೋಗ ಮಾತ್ರ ಹೆಚ್ಚಿನ ಸಂಪರ್ಕ ಸಂಪರ್ಕ ವಿದ್ಯೆನಲ್ಲ. ಆದ್ರೆ ವಿದ್ಯೆ ಉದ್ಯೋಗ ನಮ್ಮ ನಿಂಜ ಗಿಡಮೇಟು ಅವೇನು ನಮ್ಮ ಸರಿಕಲ್ಪನೆ ಹೆಚ್ಚು ಆಸಕ್ತಿ ವಹಿಸೋದಿಲ್ಲ. ಜಯಂತ್ ನಡುಬೈಲ್ ಪಾತಿರ್ದು ಯಾನ್ ಎಂಕು ಪನ್ಪುನ ಭೇದ ಭಾವದಾಂತೆ ಸರ್ವಿರ್ಲ ಎಡ್ಡೆ ರೀತಿಡು ಕೆಲಸ ಮಲ್ಪುನ ಸಂಘಟನೆ ಯುವ ವಾಹಿನಿಯಿಂದ ಇಡೀ ಸಮಾಜನೇ ಪನ್ಪುಂಡು. ವಿದ್ಯೆ ಉದ್ಯೋಗ ಸಂಪರ್ಕ ಈ ದಿಟ್ಟಿಡು ಕೆಲಸ ಮಲ್ತೊಂದುಂಡು ಪಂಡೆರ. ಸದನ 31 ಅಧ್ಯಕ್ಷರಿನ ಪುಟ್ಟುಪಾಟ್ನಂಚಿನ ಮಲ್ಲ ಒಂಜಿ ಕರ್ನಾಟಕ ರಾಜ್ಯಟೆ ಇಡೀ ಯುವ ಸಂಘಟನೆ ಬಿಲ್ಲವ ಸಮಾಜದ ಯುವ ಸಂಘಟನೆ ಪನ್ಪುಣನೆ ಇನಿ ಇಡೀ ದೆಟ್ಟು ತ್ವಜ್ಪಂಚಿನ ಸಮಾಜದ ಪನ್ಪುಣಂಚಿನ ಪಾತ್ರನು ನಮ್ಮ ಇನಿ ಕೇಳುದಿಲ್ಲ. ಐಕೆ ಯುವವಾಹಿನಿ ಮಾದರಿ ಇನಿ ಒವ್ವೇ ಸ್ವಾರ್ಥ ರಹಿತ ಒವ್ವೇ ಮನಸ್ಸಿಟ್ಟು ಎಂಕ್ ಯಾನ ಪನ್ಪುಣ ಭಾವನೆ ಇದ್ದಂತೆ ಪ್ರತಿಯೊಂದು ಜವನೇರವಾಡು ಪ್ರತಿಯೊಂದಿಲ್ಲ ಕೆಲಸ ಮನ್ಪುಣಂಚಿನ ಏಕೈಕ ಸಂಸ್ಥೆ ಪಂಡ ಇನಿ ಯುವವಾಹಿನಿ. ಅವನ್ನ ನಮ ಪನ್ಪುಣತ್ ಮಾತ ಸಮಾಜದ ಪನ್ನೊಂದುಲ್ಲೇರು ಮಾತ ಸಮಾಜದ ಬಿಲ್ಲವ ಸಮಾಜದ ಸಂಘಟನೆಗಳು ಪನ್ನೊಂದುಲ್ಲ. ಇನಿ ಐನಿ ನಮ್ಮ ಕೇಳೋದಿಲ್ಲ ನಮ್ಮಕ್ಕೆ ಬಿಟ್ಟು ಐಕೆ ಮಾದರಿ ಐನಂಚಿನ 31 ಅಧ್ಯಕ್ಷನಗಳು ಕೇಂದ್ರ ಸಮಿತಿದ ಮೂಲಕ 31 ಅಧ್ಯಕ್ಷನಗಳು ಅಗಲು ಪಾಡ್ನಂಚಿನ ಒಂಜಿ ಮಾದರಿ ಪ್ರತಿ ಒಂಜಿ ವಿಷಯ ಎಲ್ಲ ಶಿಸ್ತು ಬದ್ಧ ಕೊಂಡೈನಂಚಿನ ಕೆಲಸ ಇನಿ 34 ಘಟಕ ಮಾಲ್ಪುನಂಚಿನ ಕೆಲಸ ಅವು ಇನಿ ನಮ್ಮ ಕಣ್ಣೆದುರುಂಡು. ಬಂದರೆ ವಿದ್ಯೆ ಉದ್ಯೋಗ ಸಂಪರ್ಕ ಎನ್ನ ದೆನ್ನ ಬಗ್ಗೆ ಮಾತೇದಿರ ಮಸ್ ಪಾ ಪೋಂಡ 7 ರಾತ್ರಿ 7 ಪಗೆಲುಂಡು ಯುವ ವಾಹಿನಿ ಕೆಲಸ ಮಲ್ಪುಣಂಚಿನ ವಿದ್ಯೆ ಉದ್ಯೋಗ ಸಂಪರ್ಕ ಇನಿ ಪ್ರತಿಯೊಂದು ಅಂತ ಅಂತ ಇನಿ ಕೆಲಸ ಮಲ್ಪುಣಂಚಿನ ಇನಿ 34 ಘಟಕಲ ಮಂತದುಂಡು ನಿಲ್ ಕಣ್ಣೆದುರು ತೀಯರೆ ಗಡ್ ಇವ ಮನಸ್ಸಿನ ಒಟ್ಟಾದ ವೇದಿಕೆ ಲೆತ್ತೇರು ಇವ ಮನಸ್ಸದ ಭವಿಷ್ಯದ ನಿರ್ಮಾಣ ಮಂಚಿನಂಚಿನ ನಮ್ಮ ಕಣ್ಮನಿನಗಲು ಎದುರು ಬಂದು ಕುಲ್ಲಿಯರು. ಕಲ್ಪನಿಟ್ಟು ಬಿರ್ಸೆರಾದುಪ್ಪುನ ಬಡವಿರ್ನ ಮೂವೇರು ಜೋಕ್ಲೆಗ್ ಕಲ್ಪೆರೆ ಪಣವು ಸಕಾಯ ಕೊರಿಯರ. 10ನೇ ಕ್ಲಾಸ್ ಕಲ್ಪನಿಟ್ಟು ಬಿರ್ಸೆರಾದಿತ್ತಿನ ನಿಶಾ, ದೀಕ್ಷಿತ್, ಪ್ರಥಮ್, ದರ್ಶಿತ್ ಪೂಜಾರಿ ಮೊಕ್ಲೆಗ್ ಪ್ರತಿಭಾ ಪುರಸ್ಕಾರ ಸಂದಂಡ. 12ನೇ ಕ್ಲಾಸ್ ಕಲ್ತಿನ ಬಿರ್ಸೆರು ಜೋಕುಲು ಸಿಂಚನಾ ಎನ್ ಬಂಗೇರ, ರಶ್ಮಿ ಜೆ ಅಂಚನ್, ಸುಷ್ಮಿತಾ, ಧನ್ಯಶ್ರೀ, ಧನುಶ್ರೀ, ಜಾಗೃತಿ ಮೊಕ್ಲೆಗ್ ಪ್ರತಿಭಾ ಪುರಸ್ಕಾರ ಮರ್ಯಾದೆ ಮಲ್ತೆರ. ಈತ್ನೆಟ ಗುರ್ಕಾರ್ಯರಾದಿತ್ತಿನ ಜಗದೀಶ ಸುವರ್ಣ ಗುರ್ಕಾರ್ಮೆ ವಹಿಸ್ತಿದ್ದು ಅರೆಗ್ಲ ಅರೆನ ಬೊಡೆದಿಗ್ಲ ತಮ್ಮನದ ಮರ್ಯಾದೆ ಮಲ್ತೆರ. ಯುವ ವಾಹಿನಿ ಕೇಂದ್ರ ಸಮಿತಿದ ಗುರ್ಕಾರ್ಯರು ಜಯಂತ ನಡು ಬೈಲ್ಬಕಾರನ ಬೊಡೆದಿಗ್ಲ ತಮ್ಮನದ ಮರ್ಯಾದೆ ಮಲ್ತೆರ. ಉದ್ಯಮಿ ಡಾಕ್ಟರ್ ಎನ್ ಟಿ ಅಂಚನ್, ಸಾಧು ಪೂಜಾರಿ ವಜ್ರದುಂಬಿ ಕುಳಾಯ್, ಸುಜಾತಾ ಕುಳಾಯ್, ಕಾರ್ಯಂತರ ರಾಜೇಶ, ನನದ ಕಾರ್ಯಂತರ ರಂಜನ್ ಕೋಟ್ಯಾನ್, ಸಂಜೀವ ಸುವರ್ಣ ಪಾಲ್ದೆತ್ತೊಂಡೆರ.